ಹಾಯ್ ಫ್ರೆಂಡ್ಸ್, ಇನ್ನಿ ನಮ್ಮ ಮಸ್ತ್ ಈಸಿ ಆದ ಕ್ರ್ಯಾಬ್ ಕ್ಲಿಯರ್ ಸೂಪ್ ಮಲ್ತೋ ಜಾಪ ಇಂದು ಮಲ್ಪೆರೆ ಜಸ್ಟ್ 15 ಮಿನಿಟ್ಸ್ ಯಾವು ಬಲೆ ಎಂಚ ಈಸಿ ಆದ ಕ್ರ್ಯಾಬ್ ಸೂಪ್ ಮಲ್ಪನೆ ತೂಕ. ಫಸ್ಟ್ ಗ್ಯಾಸ್ ಸ್ಟವ್ ಆನ್ ಮಲ್ತದೆ ಒಂಜಿ ಬಾನಲೆ ದೀಕ. ಬಾನಲೆ ಬೆಚ್ಚಾನಗ ಆಯಿಲ್ ಪಾಡ್ಗ. ಆಯಿಲ್ ಕೊದಿಯೊಂದು ಬನ್ನಗ ಕಟ್ ಮಲ್ದಿನ ಬೆಳ್ಳುಳ್ಳಿ, ಶುಂಠಿ, ಕಾಯಿ ಮುಂಚಿ, ನೀರುಳ್ಳಿ, ಕ್ಯಾರೆಟ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಉಪ್ಪು ಪಾಡ್ಗ. ನನ 3 ಗ್ಲಾಸ್ ನೀರು ಪಾಡೋಡು. ಚೂರು ಮಿಕ್ಸ್ ಮಲ್ಪುಗ. ನನನೆಕ್ ಕ್ರ್ಯಾಬ್ ಪಾಡೋಡು. ಫ್ರೆಶ್ ಕ್ರ್ಯಾಬ್ ತುಲೆ. ಪೆಪ್ಪರ್ ಪೌಡರ್ ಪಾಡೋಡು. ನನ ಚೂರು ಮಿಕ್ಸ್ ಮಾಡ್ದದು ಮುಚ್ಚಿದು ಒಂಜಿ 7 to 10 ಮಿನಿಟ್ಸ್ ಕುಕ್ ಆವಡು. ಅಪಗ ಕ್ರ್ಯಾಬ್ ಎಡ್ಡೆ ಬೇಯ್ಪುಂಡು. 10 ಮಿನಿಟ್ಸ್ ಆಂಡ್ ಓಪನ್ ಮಲ್ಪುಗ. ನನನೆಕ್ ಲಿಂಬುದ ಜ್ಯೂಸ್, ಕಾರ್ನ್ ಫ್ಲೋರ್ ಚೂರು ನೀರಿಗೆ ಪಾಡ್ದು ಮಿಕ್ಸ್ ಮಾಡ್ದು ಪಾಡೋಡು. ನನ ಒಂಜಿ ತೆತ್ತಿ ಪುಡತ್ತದು ಎಡ್ಡೆ ಬೀಟ್ ಮಾಡ್ದು ಸೂಪ್ಗು ಮೈಪೊಡು. ಚೂರು ಮಿಕ್ಸ್ ಮಲ್ಪುಗ. ಕೊತ್ತಂಬರಿದ ಸೊಪ್ಪು ಪಾಡ್ಗ. ನಾನ ಮಿಕ್ಸ್ ಮಾಡ್ದು ಎಡ್ಡೆ ಕೊದಿಯಾಡೆ. ಫ್ರೆಂಡ್ಸ್, ಫುಡ್ ಆಫ್ ದ ಡೇ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದಿನಕ್ಲು ಇತ್ತೇನೆ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಒಟ್ಟುಗು ಬೆಲ್ ಐಕನ್ಲ ಪ್ರೆಸ್ ಮನ್ಪುಲೆ.
ಎಡ್ಡೆ ಕೊದಿತದಾನಗ ಗ್ಯಾಸ್ ಆಫ್ ಮಲ್ಪುಗ ಕ್ರ್ಯಾಬ್ ಸೂಪ್ ರೆಡಿ ಆಂಡ್ ನನ ಸರ್ವ್ ಮಲ್ಪಲಿ. ನಮೈನಿ ಕ್ರ್ಯಾಬ್ ಕ್ಲಿಯರ್ ಸೂಪ್ ಎಂಚ ಈಸಿಯಾದ ಮಲ್ಪೊಲಿಂದು ತೋಜಾದ ಕೊರಿಯ. ನೆಕ್ಸ್ಟ್ ವಿಡಿಯೋಡು ಹೊಸ ಒಂಜಿ ರೆಸಿಪಿ ಅದು ತಿಕ್ಕಗ ಆಡೆ ಮುಟ್ಟ ಮತ್ತೆ ರೆಗ್ಲ ಬಾಯ್.